Hello. Excuse me, good morning. You India? ಬಾಯ್ ಬರ್ಪುಜ ಮಾರ ಮುಲ್ತಕಲಿ. ಬಾಯಿ ಬರ್ಪುಜ ತಾಜನಿಗೆ ಇಂಗ್ಲೀಷ್ ಬರ್ಪುಂಡ ಗೊತ್ತುಂಡ ಬೇತೆ ಭಾಷೆ ಪಾತೆ. I am from India. You from India? App app India ಸೆ ಹೇ? ಆಪ ಇಂಡಿಯಾದ ಅತ್ತು, ಆಪ ಕುಡ್ಲಾಡ್ಲ ತಿಕ್ಕೊಂಡು ಅವು ಅತ್ತು. ಈ ಜನ ಭಾಷೆ ಹೋಗಿ ಬರ್ಪುನಕೇನು? ಹಾ, ಭಾಷೆ ಉಂಡಾ? ಸಾರಿ, ಭಾಷೆ ಹೇ, ಭಾಷೆ. ಭಾಷೆ. ಭಾಷೆ ಹೇ. ಹೆಚ್ಚಿನ ಅಂಶಂಬೆ ಮುಲ್ಪದ ಅತ್ತಂಬೆ ಬಾಂಗ್ಲಾದೇಶದ ಅದು ಪುಡ್ ಬಲ ಪೋಯ್. ನಿಚ್ಚಿನೆ ಬಾಂಗ್ಲಾದೇಶದ ಬಾಯ್ ಬರ್ಪುಜ ಐಪು. ಬಾಯಿ ಬರ್ಪುಂಡ ಭಾಷೆ ಗೊತ್ತು ನಾನು ಪಾತೆರ್ ನಿಂಚ ಬಲ ಪೋಯ್. ಅಣ್ಣ, India. India. You are India? ചേട്ടാ, മംഗലാപുരോ? ಹಾ, ಮಂಗಳೂರು, ಕಾಸರಗೋಡು. ചേട്ടന് കണ്ടിട്ടുണ്ടല്ലോ. എവിടെ കണ്ടത്? ചേട്ടൻ- ഏ അല്ല, നമ്മ പാത്താറുണ്ടു നമ്മ ಊರ್ದ. ಈ ಒಂಜಿ ಏತ್ നിങ്ങൾ മലയാള? കുറച്ചുകൂടി മനസ്സിലാവോ? മനസ്സിലാ, പറഞ്ഞ മനസ്സിലാവല്ലേ? മനസ്സിലാവോ ചേട്ടാ? നിങ്ങൾ ഈടെ ഹോസ്റ്റലിലേക്ക് പോകുന്നതാ? ആ കൊറേ കൊള്ളായി ചേട്ടാ. അതെ. ಹಲೋ, ಒಂಜಿ ಪ್ರಾಯ ಕಂಡಲ ಮರ್ಯಾದೆ ಕೊರಲ ಮಾರ. പ്രായക മണ്ണ് പാട്ടുണ്ട് സുറു ഭാഷയ്ക്ക് മര്യാദ കൊറു, പ്രായക പൊക്കള കൊറലി. ചേട്ടാ, ഇയാളെ ആര്? ഇയാള് നമ്മളെ ഫ്രണ്ടാണ്. അത് ശരി. ഇയാള് ಆಸ್ಟ್ರೇಲಿಯಾಲ ಇಂಚಿನ ನಮ್ಮ చాలా പാത്തര ಗೊತ್ತುಜ್ಜಿ ನಮ್ಮ ಅನ್ಪಂದಗುಲ್ಲು ആസ്ട്രേലിയ നമ്മൾ ടൂർ വന്നതാണ്. അത് ശരി. ടൂർ വന്നിട്ട് ഈ അമ്പലം കണ്ടു, മുരുകന്റെ അമ്പലം അല്ലേ? ആ, അത് ഇത് ശരി. മുരുകന്റെ അമ്പലം. ഇവിടെ വന്നിട്ട് ഇവിടുന്ന് സ്റ്റാർട്ട് ചെയ്യാം. ಮೂಲ್ ಬೇಲೆ ತಿಕ್ಕುಂಡಕೇನ್ಲಿ. ഇവിടെ നമുക്കൊരു ജോലി വേണം, ജോലി കിട്ടും? ജോലി കിട്ടും ചേട്ടാ. ആ. ചേട്ടാ, എന്ത് ജോലി ചെയ്യാൻ പറ്റും? ಡ್ರೈವಿಂಗ್ ಲೈಸೆನ್ಸ್ ಉಂಟು? Driving licence. Driving licence ನಿನ್ನ ಆಮೇಟ್ ಅಲ್ಪ ಕುಡ್ಲದೆಲ್ಲ ಕತ್ತು ಮುಲ್ಪ ಒಟ್ರಾಸಿ ಪೋಂಡ ದೆತ್ ನಿನ್ನ ಉಳಾಯ್ ಪಾಡುವೆರು ಅವತ್ತು. ഇയാള് ഇയാള് എന്ത് ജോലി ചെയ്യൂ? ഇയാള് ചെനലുണ്ട്, ചെനലുണ്ട്. ചാനൽ? എന്ത് ചാനൽ? ചെനൽ, ഇതെല്ലാം മാടിന്റെ ഓട് ഓട് വെക്കുന്ന ചെനൽ. ഞാൻ അതുണ്ട്. വിചാരിച്ച് ആംഗ്ലർ ചെനൽ. അത് ശരി. അതല്ല, ഇരുമ്പിന്റെ ಸೂಪರ್ವೈಸರ್. ഇരുമ്പ് ഇരുമ്പിന്റെ കച്ചവടമുണ്ട് ഓന്. ഓ. നാട്ടിൽ. ഈടെ ആസ്ട്രേലിയ വന്നിട്ട് ഇപ്പൊ ജോലി പരുത്തുന്നുണ്ട്. ജോലി കിട്ടിയാലേ ജോലി, ഇല്ല ഞങ്ങൾക്ക് കാലി. ഇപ്പൊ ജോലി, നിങ്ങൾ ഇവിടെ വന്നിട്ട് എത്ര കൊല്ലായി? ആ ചേട്ടാ, ഒന്നുമില്ല. ഇപ്പൊ ഒരു ഇപ്പൊ ജോലി നോക്കുന്നുണ്ട്, ജോലി കിട്ടിയിട്ടില്ല ഇന്ന്. ജോലി ഇല്ലേ? അമ്മേ, നമ്മടത് കട ഉമ്പേക്ക് നല്ല വേല. ഒന്നാമത്തെ പറപ്പ്. ತುಳು ಬರ್ಪುಂಡಿಯೇ? ತುಳುಲ ಬರ್ಪುಂಡ. ಅಂത്. ಈರೆಂಚಿ ಸಾವು ಮಾರೇ. ನೀರು ಮಾತ್ರ ಬಾರಿ ಪೊರ್ಲುಲ್ಲಾರಿಗೆ ನಮಕೊಂಜಿ ಬೇಲೆ ತಿಕ್ಕೋ. ನೇ. ಬಾರಿ ಬ್ಯೂಟಿಫುಲ್. ಆಜಂತ ಪೊರ್ಲುನ್ ಪತ್ತೊಂದು ಇಯಾರೇನು ಮದ್ಮೆ ಪಣ ಮಂಡ ಸಮಾಜನಿಕ್. ನಾಡ್ಗ ಅಣ್ಣ, ಬೇಲೆ ನಾಡ್ಗ ತೊಂದರೆ. ಅಣ್ಣ. ಈರು ಈತ ಸಮಯ ಬತ್ತು ಏತ್ ಸಮಯ ಅಂಡಿಡೆ? ಆಂಡಣ್ಣ, ಒಂಜಿ 2 ವರ್ಷ ಆಂಡ್ ಬರ್ತದೆ. ರಡ್ಡು ವರ್ಷ ಬೇಕು ಬೇಲೆ ತಿಕ್ಕತಿಜ್ಜಿಗೆ ಬೊಕ್ಕ ದರಿದ್ರ ಬತ್ತನೆ ಎಂಗ್ಲೇ ಬೇಲೆ ತಿಕ್ಕುವ ಅಣ್ಣ, ಈ ರಡ್ಡು ವರ್ಷ. ಬೇಜಾರು ಅನ್ಬಿಡ್ತಿ ಅಣ್ಣ, ಬೇಜಾರು ಅನ್ಬಿಡ್ತಿ. ಓ, ನಮ್ಮ ವಾ ಬೇಲೆಗೆಲ್ಲ ರೆಡಿ ಇಲ್ಲ. ಮುಟ್ಟಚೆ ಹೆಂಗ ಮೈ ಮುಟ್ಟಂಡು ಆಪುಜೆ ಹೆಂಗ ಬೊಕ್ಕ ಹಾಕುದು ಹೋಗು ನೈಕ್ ಬಣ್ಣ. ಆವಣ್ಣ, ನಮ್ಮ ಊರ್ದಾರ ಒಂಜಿ ಮೋಕೆಡ್ ಮುಟ್ಟು. ಮೋಕೆಲ ಆಡು, ಮೋಕೆ ಡಿಸ್ಟೆನ್ಸ್ ಉಪ್ಪಾಡು. ಒಳ್ಳೆ ಜೀರು ಮೂಲ್ ಮುಟ್ಲೆ ಮೂಲ್. ಅವನು ಮುಟ್ಲೆ ఆయన ಆರಾತ್ ಬತ್ಲೆ. ಮೋಕೆ ಪಾಸ್ ಆಡಿ ಬಂಡ ಇಂಚೆ ಬೋಡು. ಎಂಕ್ ಬೇರೆ ಪಾಸಾಡಿ ಪೇಂಡನ ಪಾಸಾಡಿ ಅದು ಅರ್ಥ ಗೊತ್ತಾ ನನಗೆ? ಪಾಸಾಡಿ ಇಂದು ಬಂಡ ನಮ್ಮ ದೋಸ್ತಿ ಅಲ್ಲ ಒಂದು ಐಗ ಪಾಸಾಡಿ ಇಂದು ಬಂದು ಓಲ್ ಬೋಂಡ್ರಲ್ಲ ಬೇರೆ ಪುಡುಪು ചേർത്തു ಚೊಡು ನಮ್ಚ ಇದು ನಮ್ಮ ಮೂಲು ಬೋಡ್ತನ ಪಾಸಾಡಿ. ಮೂಲು ಇಂಡಿಯಾದ ಕಾಸು ನಾಡಪುಂಡ. ಇಂಡಿಯಾದ ಆಪು ಜನ. ఆయన నడపుజಿ ಅವು ಜೆಪ್ಪುಂಡು ಮೂಲು, ಅವು ನಡಪುಜಿ ಅವು ಜೆಪ್ಪುಂಡು ಮೂಲು. ಈಲಂಗೆ ಹೆಂಗೆ ಮರಲಿಲ್ಲಕ್ಕೆ ನೀಕೆ ಏರ್ಪೋರ್ಟ್ ಡೌಲು ಗೊತ್ತಾಯ್ತಾ? ಈ ಕಾಸು ಕೊರು ನೀನು ಹೋಯ್ ದಕ್ಕಿನಾಗಲಿ ಅಣ್ಣ. ಬರ್ಪೆ ಬರ್ಪೆ ತಿಕ್ಲೆ. ಆದೇನ ಪನ್ಪುಂಡು ಪಂಡು ನಟ್ಟುಂಡ ಈ ಪೋಪತ ಒಬ್ಬೇರ ಹೌಸ್ ಪಂಡ ನಿಕ್ಕು ಗೊತ್ತುಂಡ? ನಮ್ಮ ನಾಡೊಂದು ಪೋಪುಂಡು ಒಂಜಿ ಗಾಡಿ ಪತ್ತೊಂದು ಪೋಚ. ಎಲ್ಲ ಪುಣ್ಯಾತ್ಮೇರ್ ತಿಕ್ಕು. ಯಾನು ಓಲ್ಲ ಆಯನ ಲೆತ್ತೊಂದು ಪೋಪೇಂಡ ಪೋ ಆಡು ಉಂಬೆ ಆತು ಬೇಗ ಆಗ ಪಿಂಡ ಬುಡ್ದ. ಈ ಆಸ್ಟ್ರೇಲಿಯೋಡು ಈತ ದಿನ ಅಂಡ್ ಬತ್ತದ ಏರಂಡಲ್ ಲೆಸಂ ಪೋತೆ. ಈತ ದಿನ ಹಚ್ಚಿ ರಡ್ಡು ದಿನ ಆಯ್ನಿ, ರಡ್ಡು ದಿನ ಆನಗನೆ ನಿಕ್ ಚಲಿಟ್ಟು ಕುಂಬಾರ ಒಂದುಲ್ಲ ಮರೆ. Build up build up. ನಿನ್ನಾರ್ದ ಪ್ರಾಯ ಎಂಕೆ ಹೆಚ್ಚಾಂಡಿ ಯಾನು ಚಲಿಟ್ಟು ಕುಂಬಾರ್ಜಿ ನಿಕ್ ಬೊಡೆ ದಿನ ಬುಡ್ದು ಐದಿನ ಬೆಚ್ಚೋಡುಲ್ಲ ನಾನು ಬಳ ತೈಲ ಹಂಚಿ ಸಾವು ಹಂಚಿದಾಕ್ಲ ಆಸ್ಟ್ರೇಲಿಯಾದಾಕ್ಲಿ ಅಗಲ ಬಾದೇಶ್. ಅದು ಒಲ್ತು ಬೈದರೆ ಎರೆ ಗೊತ್ತು ಮುಲ್ಪ ಮಧ್ಯಮೆ ಪೂರ ಮಾರ್ಗದ ಬರಿಟೆ. ಮಾರ್ಗದ ಬರೀ ತತ್ತಿ ಒಂಜಿ ಯಾಪಲ ಆಪುನ ಜಾಗ ಒಪ್ಪೇರ ಹೌಸ್ ತೆಗೆದುಂಡು ಅಕಲ್ ಪದ್ಮೆ ಆಪುನ ಇಂದು. ಪ್ರಪೋಸ್ ಮಲ್ಪುಂಡು ಇಂಚ. ಪ್ರಪೋಸ್ ಆತು, ಪ್ರಪೋಸ್ ಆಯ್ ಪಕ್ಕ ಮೂಲು ಗಲ್ಪೋಸ್ ಆಪು. ಮೂಲೆಯಲ್ಲಿ ಎತ್ತಿನತೆ ಮಾರ ಎಂಕ್ಲೆ. ಈ ಆಯ ಪಂಡೇನ್ ಸೀತಲಕ್ಕೊಂದು ಬೈದತ್ತ ಮರೆ ಏರ್ ಮರೆ. ఆయన ಭಾಷೆ ಇಂಚಿನ ಅಂದ್ ನಂಗೆ ಕರೆಕ್ಟ್ ಅಂದಾಜು ಆತಿಜಿ. ఆయన ಬುದರ್ಗೆ ಎಂಡನ, ఆయన ನಂಬರ್ಗೆ ಎಂಡನ ನಾಳೆ ಈ ಬೈದ. ಎನ್ನ ಮಂಡೆ ಪೋತುಜಿ ಒಂಜಿ ನಿಕ್ಲೆ. ಮಂಡೆತ್ತ ಈ ಅಧಿಕ ಪ್ರಸಂಗ ಪಾತಿರುವವಳು ಐಟು ಫುಲ್ ಮಿಸ್ಟೇಕ್ ಆಯ್ನ ಅವಳು. ಇದು ನನ್ನ ಒಪೇರಾ ಹೌಸ್ ಬಂದತ್ತ ನಾವು ಯಾಕಡ ಜನ ಬಂದತ್ತ English Opera Opera ಅಲ್ಲ. ಒಪೇರಾ, ಆ ಒಪೇರಾ ಉಂಡತ. ಒಪೇರಾ. ಹಾರ್ಬರ್ ಅವು. ಹಾರ್ಬರ್ ಅವು ಅಂಚಿದ. ಪಿರಾಡ್ದ ಒಂಜಿ ಮದ್ಮೆ ಒಂದುಂಡು ಒಣಸಿಗೆ ಪೋಯ. ಮತ್ತೆ ಮೂಲು ಒಣಸಿಜ್ಜಿ, ಮೂಲು ಕೈ ಕೈ ಕೊರ್ಪುನಿ ಪೋಪುನಿ ಒಣಸ್ರಾಲ. ಒಣಸಿಜ್ಜ? ಒಣಸಂಚಂದಿನ ಮದ್ಮೆ ಅಂದ್ ಬಂಡ ಆಸ್ಟ್ರೇಲಿಯಾದಕಲು. ಅತ್ತು ಕವರ್ ದಿವರ ಇಜ್ಜ. ನಿನ್ನ ಲೆಕ್ಕ ಗತಿ ಜನ ಅಕ್ಲಾಕಲು ಮೂಲು ಕಾಲೇಜ್ ಮದ್ಮೆ ಆಪುನ ಅಕ್ಲಕ್ಲೆ ಏರ್ ಇಷ್ಟ ಉಂಡು ಅಕ್ಲೆ ಮದ್ಮೆ ಆಪು ಉಂಟು ಒಂದೆ. ಇಲ್ಲ, ಇಂಕುಲು ಒಟ್ಟಿಗೆ ಬತ್ತೀನಿ ಇಂಡಿಯಾಡ್ದು. ಅಂದು. ಕುಡ್ಲಾಡ್ದು. ಏನ ಕೇಂದ್ರ ತೆರಿಯೊಂದೆ ನಿಂಗೆ ತೆರಿದಿಜ್ಜ ಆತೆ ಬಂದು ಹಲೋ ಹಲದುಲಗೆ. ಆಂಡು. ನಮ್ಮೇಟ್ ಮತ್ತೆ ದಾರೆ ಸೀರೆ ಆತ ಮೂಲು ಕಾಲು ಈತಿಲ್ಲಿ ಅಂಗಿ ಅವಳ ಮುಲ್ಪಾಡ್ತಿತ್ತು. ಖರ್ಚು ಕಮ್ಮಿ. ಖರ್ಚು ಕಮ್ಮಿ, ಕುಂಟುಲ ಕಮ್ಮಿ. ಅಂದ್ರೆ ಬಾರಿ ಚೀಪ್ ಎಕ್ಸಾಮ್ ತುಲು. ಮನ್ಪುಚಿ ಮನ್ಪುಚಿ ಅಲ್ಲ ಪುಂಜೋ ಮಂತ್ರ ಪನ್ಪು ನಮ್ಮೇಟ್ ಭಟ್ರು ಮಂತ್ರ ಪನ್ಪುನತ ಮೂಲ ಪುಂಜೋ ಬಂದು. 50 ಜನತ್ತ ಉಲೈ ಮದ್ಮೆ ಆಂಡು ಮುಗಿ. ಮನ್ಪು ತೂವತ್ತು. ಆ ಉದ್ದ ಇಲ್ಲ ಹುಡುಗಿ. ಆಯ್ ಉದ್ದ ಇತ್ತನ ಆಗ ನಂಗೆ ತಾನೆ. ಅವ್ವಾತಿ ಅವ್ವಾತಿ. ಅಲ್ಲಿ ಪೊಣ್ಣು ಕುತ್ತಿ ಅಲ್ಲ. ಅಲ್ಲಿ ಅವೇ ಒಂದು ಕುದ್ದೆ. ಅಲ್ಲ. ಅಲ್ಲಿ boat boat boat. ಬೋಟುದಲ್ಲ super ಮರ ಅದ ಮಾಲಿಗೆದೆಯಾ. ಅವು ರೇಸಿಂಗ್ ದಲ್ಲ ಉಂಡ ಅವನು ಮುಲ್ಪಲೆ. ಇಟ್ಲ ಉಂಡು ಪೋಯರನ್ ಮತ್ತ. ಅವರ ಒಂಜಿ ದಿನ ಮಾತಿರಕ್ಲ ಉಂಡು ಅವು ಬುಡ್ಕ. ಐತಕ್ಕೆ ಬೋಟುಡು ಪೋಯರಂಡು ಉಲ್ತ ಕಲ್ಲಾರ್ ತೂನ ಕಡೆ ಮತ್ಮೆ ಹಾಕ ಅಂದ ಆಪುಂಡು ಆನ ಕಲ್ಲಾರ್ ತೂತು ಮತ್ಮೆ ಆಯ ಮಗೆ ಪೋಯ್ ಎಂದ ಲೆಕ್ಕ. ಅದು ಮುಲ್ತ ಕಲ್ಲರ್. ಕಲೆ ನುಂಗೆರೆ ಏರ್ಪಾಡು ನೀವು. ಮುಲ್ಪ ಕಲ್ಲರ್ದ ವಿಷಯ ಪಾತೆರ್ ರೀಜಿ ಉಲೈ ಬಾಡುವರಿಗೆ. ಹೋಯ್ತಾ. ಜೈಲು ಬಾಡುವರಿಗೆ. ಹೌದಾಲ ಜಾವು ಪ್ರಪಂಚ. ಕಲ್ಲರ್ದ ವಿಷಯ ಪಾತೆರ್ ರೀಜಿ. ಕಲ್ಲಾರ್ ವಿಷಯ ಬಾತೇರಲ್ಲಿ ಕಲ್ಲಾರ್ ಬಂಡ ಬರೀ ಕಪ್ಪು ಕಲ್ಲರ್ ಹತ್ತೊಂದು. ಮೆಲ್ಲ ಬಾತೇರು ಮಾರ ಏನ್ ಕೆಮಿಕೆ ಅನುಜ. ಮುಲ್ಕದಕ್ಲೆ ಅರ್ಥ ಆಪುಜತ್ತ ಜೋರು ಬಾತೇರ್ನ ದಾಲ ಆಪುಜಿ ನಮ್ಮ ಊರುಡು ಬಾತೇರ್ನ ಮೆಲ್ಲ ಬಾತೇರು ದಾಗ ನಿಂಗೆ ಆಪತಾಯ ಅರ್ಥ ಆಪು. ಛೆ. ನಿನ್ನ ಏ ನಿನ್ನ ಅಮ್ಮೆ ಏರೇ ಮರೆ. ಎನ್ನ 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 ಮಿತ್ತು ದೂರ ಬಿಡ್ಚಿ. ಅಂದೆ ಇಡೆ ಬರ್ತಾರೆ. ಮಲಯಾಳಂ ಬಾತೇರ್ ನೀ ಏರು ಯಾನ ಬಂಗಾಲಿ ಬಾತೇರ್ ನೀ ಏರು. ಅನ್ನ ಹೆಂಗ್ ಪಾತೇರ ಕಂಪ್ಲೀಟ್ ಬಿಡ್ತಾನ. ಯಾನ್ ಇಂಗ್ಲಿಷ್ ಬಾತೇರ್ ನೀ. ನಿನ್ನ ಇಂಗ್ಲೀಷ್ ಸೀದಾ ತಪ್ಪದ್ ಪೋಯಿನ್ ಇದು ನಾ ಒಂಜಿ ಹೆಲ್ಪ್ ಮಾಡ್ದು ರಡ್ಡು ವರ್ಷ ಅನ್ಗೆತ. ಬೇತೇರ್ಲ. ಓಡೆ ಪೋಯಿನ ಸಾವು ಮರ ನಂಬುದು. ಬೇತೇರ್ಲ ತಿಕ್ಕ ಏರ ನಮಕ್. ಏತೇರ ಎಲ್ಲ ರಡ್ಡು ಪೋಂದುಂಡು ಮುಲ್ಪ ಪ್ರಾಯದಕ್ಲ ಜವನೇರ ಒಂಜಿಲ ಗೊತ್ತಾಪುಜಿ ಮಾರೆ ಪೂರ ಬೊಲ್ದು. ಅಯ್ಯೋ. ಪೂರ ಬೊಲ್ದು ಕೂತಾವು ಮಾರೆ ಎಂಕ್ ತೂನಕ ಮಲ್ಲ ದುಂಬುದ ಪರಬು ತೂಲಕ ಆಪುಂಡು ಪ್ರಾಯತಿ ಜಾಮರ. ಕುಜ್ಜಾಲ ಬೊಲ್ದು ಉಪ್ಪಡು ಕಪ್ಪು ಉಪ್ಪಡು ಅಕುಲು ಮೇಂಟೈನ್ ಮಲ್ಪುವೆರು. ಮೇಂಟೈನ್ ಅತ್ತು ಮಾರೆ ನಂಗೆ ತೂನಗ ಒಂಜಿ ಖುಷಿ ಆಚ ಬೊಲ್ದು ಬೊಲ್ದು ಕುಜಲ್ದ ಪೊನ್ನನ್ಲ ನಮ್ಮ ಮುಟ್ಟ ಪೋಪಣ ಅವ ಪರಬೋಡು ಸೀದಾ ಪೋಪ. ಇತ್ತೆ ಒಂಜಿ ಚಾ ತಿಕ್ಕೋ. ಹಾ? ಚಾ ತಿಕ್ಕೋ ಅಲ್ಲ. ಚಾ ದಾನ ತಿಕ್ಕಂದೆ ಚಾ ತಿಕ್ಕುನೇರ್ದೆ ಪಡಿಕಾಯ ಪರ ಓಲುಂದು ಒಡ್ಡೇರೆಂದು ಕಾತೊಂದು. ಮಲ್ಬಾರಿ ಹೋಟೆಲ್ ಇಜ್ಜ ಮಲ್ಪ. ಅಯ್ಯ ಮುಜಿ ವಸ್ತೆ ಪಂಡೆ ಅವ್ನು ಉಂಡು ಪಡಿಕಾಯ ಪರ ವಾಶ್ರೂಮ್ ಉಂಡು ಗೀಶ್ರೂಮ್ ಉಂಡು. ಇಂಕ್ ತೆಮ್ಮ ಮರಂದುಂಡು ಮಾರ್ರೆ. ಸರಿ ನಿಕ್ಕೆಂತ ಮಾರೆ ಆಸ್ಟ್ರೇಲಿಯಾ ಬತ್ತು ಸೀಕ್ ಬತ್ತನ ಮಾರೆ. ಅವೇ ಎಂಕ್ ಇನ್ಶೂರೆನ್ಸ್ ಇಜ್ಜಿ ಮುಲ್ಪ. ಸರಿ. ಸೀಕ್ ಬತ್ತನ. ಇನ್ಶೂರೆನ್ಸ್ ಇಜ್ಜಿನ ಮಲ್ಲೆಜ್ ಮಾರೆ ಐತೆ ಎಂಕ್ ಮಲ್ಲ ಪೂತ ಆಪುನ ಇದೊಂದು ತುಂಬ ಒಂದು ಪೋಪುಳ್ಳ ಏಲಾರ ಬೀಟುಲ್ಲ. ನಮ್ಮ ಊರು ದಕಲೆ ನಮ್ಮುಂಡ ಆವಂದು ಮಾರೆ ಮುಲ್ಪ. ಊರು ತಕ್ಲೆ ನಂಬುದೇ ನಮ್ಮ ಬೈದಿನತ್ತೆ ಊರು ತಕ್ಲೆ ನಮ್ಮ ಆ ಒಂದು ಎಲ್ಲ ಈ ಊರಿಗೆ ಬೋಡು ಮೂಲು ಅಂತಾರೆ ಊರು ತಕ್ಲೆ ನೆನಪಿ ಅವನೇನೆ ಮುಲ್ತ ಊರು ದಕಲೆ. ಊರು ತಕ್ಲೆ. ಏ, ಒಂದು ಏ, ನಾನೊಂದು ಯಾವ ಬತ್ತಿ ನಿಖಿಲ್ ಪೂರ? ಈರು ನಾನು ಕುಡ್ಲದ. ಈ ಎಂಗಲ್ నుంచి ತಿರುಗರೆ ಬತ್ತಿನ ಇರು. ಇಜ್ಜಪ್ಪ, ಯಾನ್ ಮೂಲೆಯಲ್ಲೇ. ಮುಲೆ ಉಲ್ಲಾರ. ಆ, ಅಂದೆ. Happy to happy happy to day. ಹಾ, ಲೈಟ್ ಹ್ಯಾಪಿ. ಎನ್ನ ಬದಲು ಎಂಕಲ್ಡ ಎಕ್ಕಡೋರಿಗೆ ಪಾತೆ ಅಂತ ಗೋತಿ ಐದು ಒಕ್ಕ ಮೂಲು ತಿಕ್ಕೋ ಬಂಡೆ ಆಯನೇ ಮಯಕಾತಿ ನನ್ನ ನಿನ್ನ ಬಾತೆ ಹಿಡ್ದು ಈ ಮಯಕ ಆಪುನ ಬರ್ತಿ ಈ ಬೋರ್ತ ನಾಡ ಎಕ್ಸ್ಕ್ಯೂಸ್ ಮೀ, ಇರ್ ಮೂಲೆ ಜಾಬ್ ಮಲ್ತ ಮೂಲೆ ಉಲ್ಲಾರ. ಅಂದಪ್ಪ, ಮೂಲೆಯಲ್ಲೇ ಯಾನ್ ಬತ್ತೊಂದು 7 ವರ್ಷ ಆಂಡ್ ಮೂಲೆ. 7 ವರ್ಷ ಅಂಡ. ಅಂದೆ. ಎಂಗಲೇ ಒಂಜಿ ಜಾಬ್ ದಿಕ್ಕ ಮಲ್ಪ. ನಿಖಿಲ್ ಟೂರಿಸ್ಟ್ ವೀಸಾ ಬತ್ತಿನ. ಆ ಟೂರಿಸ್ಟ್ ವೀಸಾ ಬಂಡ ತಿರುಗರೆ ಬತ್ತೀನಿ. ತಿರುಗರೆ ಬತ್ತನ ವೀಸಾ ಬೇಲೆ ಪೂರ ಮಲ್ಪೆರ ಆಪುಜಪ್ಪ, ಅವು ಕ್ರೈಮ್ ಇಲ್ಲಿಗಲ್. ಹತ್ರ ಖಾಲಿ ತಿರ್ಗೊಂದೆಪ್ಪುನ. ಒಂದೆಪ್ಪುನ ಆತೆ ಬೇಲೆ ಮಲ್ಪೆರ ಬಲ್ಯಪ್ಪ. ಮಲ್ಪಲಿ ಎಂಗಲ ಊರುಡು ಮಲ್ಪುದಿರಲ್ಪ. ಇಜ್ಜಪ್ಪ, ಮೂಲ್ ಜೈಲ್ಡ್ ಬಾಡುವೆರ್ ನಿಖಿಲ್ ಬೇಲೆ ಮಲ್ತಿನ ಗೊತ್ತಾಂಡ. ಪಂಡೆ ಊರು ಹುಡುಗ ಪಿತಾಡ್ನ ಮೂಲು ಬೇಲೆ ತಿಕ್ಕುಜಿಂದು ಮೇನ್ ಪಂಡೆ ಎಂದು ಸೀದ ಬೈದಿ ಇಪ್ಪತ್ತೆ ಏತು ಖರ್ಚು? 2.5 ಲಕ್ಷ ಖರ್ಚು ಅಂಡು ಸರ್. 2.5 ಲಕ್ಷ ಪಕ್ಕಡೆ ಸೇರ್ಪೌಚಿ ಟಿಕೆಟ್ ಅವು ಧರ್ಮ ತೆಗೆದಿನಿ ನಾನು. ಕೊರ್ಪಿನಂಡ ಕೊರಾಡು. ಅತ್ತೆ ಅವೇಕೆ ಅನ್ನೋತ ಮರೆ ಪೋಯಿನ ಕೊರ್ಚು ಕೊರ್ಚು ಬಂದು ಆ ಕೊರ್ಪುನ ಕೊರ್ಲಿ. ನಿಖಿಲ್ ಬತ್ತಿ ಎತ್ತಿನ ಅಂಡಿತ್ತೆ. ನಮ್ಮ ತಿರುಗರೆ ಬತ್ತಾರ ಮೂಲೆ. ತಿರುಗರೆ ಬಂಡ ಆಪು ಇತ್ತೆ ನಮ್ಮ ಓಡೆ ಪೋಯಿನ ಅಲ್ಪ. ಏನು? ಎಂಜಿನ ಅಲ್ಪ ಒಂಜಿ ಉಂಡತ. ಒಪೇರಾ ಹೌಸ್ ಬತ್ತಾರ. ಒಬೇರ್ ಹೌಸ್. ಹೋತಾರ ಪೋಯರ. ಓ ಹೌಸ್. ಒಬೇರ್ ಹೌಸ್ ನಮ್ಮ ಕದ್ರಿಡಿ ಸರ್ಕಿಟ್ ಹೌಸ್ ಇದ್ದ ಅಂಚನೆ ಒಬೇರ್ ಹೌಸ್ ಉಂಡು. ಅಯ್ಯೋ, ಸರ್ಕಿಟ್ ಹೌಸ್ ಬೇತೆ ಇಂದು ಒಪೇರಾ ಹೌಸ್ ಬೇತೆ ಹಿಂದೆಟ್ಟು ಪೂರ ಮಲ್ಲ ಮಲ್ಲ ಜನಕ್ಕೆ ಬತ್ತು music concert. Circuit house ಉರ್ಲ ಮಲ್ಲ ಮಲ್ಲ ಜನ ಯಡಿಯೂರಪ್ಪ, ಸಿದ್ದರಾಮಯ್ಯ ಮುಕುಲ್ ಮಾತ ಬರ್ಪುನ ಅಡೇಗಿ ಮಲ್ಲ ಮಲ್ಲ ಕ್ಲಾಕಲಿ ಅಯ್ಯೋ ಮೂರು ಅಲ್ತ ಹತ್ತು ಮಾರ ಮೂಲು ಮಲ್ಲ ಮಲ್ಲ ಅಕುಲು ಬಣ್ಣ ಅಕುಲು ಕಿಂಗ್ ಅಕುಲು ಕ್ವೀನ್. ಮಲ್ಲ ಬಣ್ಣ ಉದ್ದ ಏಳ್ಬಿಟ್ಟು ತಕ್ಕ. ಯಾನ್ ಹತ್ತು ಯಾನ್ ಹತ್ತು ಏಳು ಉದ್ದದ ಎತ್ತು. ಮಲ್ಲ ಮಲ್ಲ king king England the king ಬೊಕ್ಕ ಅಂಚಿನ ಬೊಕ್ಕ ಎ ಆರ್ ರೆಹಮಾನ್ ಅಕುಲು ಪೂರ ಬತ್ತ್ ಮೂಲು ಪರ್ಫಾರ್ಮ್ ಮಲ್ತೆರ್. ಕೇರಳ ಬರ್ಪುಂಡು ಇಡೀ. ಕೇರಳ ಅತ್ತಿ ಎ ಆರ್ ರೆಹಮಾನ್ ಏ, ಆಯ್ ಬರ್ಬೇಕು. ಆರ್ಲ ಬರ್ಪೇರು ಮೂಲು. ಯಾನ್ ಪಂಡ ಟಿಕ್ಕಿನಕಲ್ ಪಣ್ಣನ್ ಕೇಣ್ಣ ಬೊಡ್ಚಿ ನಮ್ಮ ನಮ್ಮಾತಿಗೆ ಪೋಯಿಂದು ಇದೇನ ಲೆತೊಂಬತ್ತಂಬಿ ಈ ಗುಡ್ಡೆಗೆ. ಇಜ್ಜೆ ಇರೆಗೆ ಯಾನ್ ಅವ್ಲು ಪನ್ನಿ ಆತ ಒಪೆರಾ ಹೌಸ್ ಉಂದು. ಅಲ್ಲ ಅವು ತೂಯ ಆತ. ನಿಂತುಲಿಂದ ಬ್ರಿಡ್ಜ್ ಉಂಡು ಮೂಲು. ಓ ಬ್ರಿಡ್ಜ್ ಉಂದು ಒಂಜಿ 1926 ಡ್ ಸುರು ಮಲ್ತಿನಕ್ಲು ಆಜಿ ವರ್ಷ ಇದ್ದಾರೆ ಕಟ್ಟೆರೆ. ನಮ್ಮ ಉಲ್ಲಾಲ ಸಂಕಲ ಏತ್ ವರ್ಷ ಪೋಯಿ ನೀವು? ಐಕ್ 23 ವರ್ಷ. 23 ವರ್ಷ ಅವು ಜಲ್ಲಿ ಜಲ್ಲಿ ಓರಿದು ಬೊಕ ಬೇಲೆದಕ್ಲು ಬರ್ಪುಜರ. ಬೇಲೆದಕುಲತ್ತು ಐಡುತ್ತು ಉಂದೇಡ್ದು ಅವು ಯಾವಲಿ ಪಂಡ ಒಂದು ಆಜಿ ವರ್ಷ ಇಡಾಕುಲತ್ತ ಅವು 23 ವರ್ಷ. ಎಂತ ಉಂಡುಂತುಲೆ ಇಂದು ಅವು ಇಂದೆನ್ ಕನೆಕ್ಟ್ ಮಲ್ಪೆರಕ್ಲು ಕಟ್ಟಿದಿನ ಅಪಗ. ಹೌದಾ, ನಿಜವಾದ ಎಡ್ಡೆ ಬೆಸ್ಟ್ ಮಾತ್ರ ಪ್ಲೇಸ್ ಮಾತ್ರ ತೂಪುನಕ್ಲೆ ಎಡ್ಡೆ ಜಾಗ ನಾನ ಒಂಜಿ ಫೋಟೋ ಪುಟ ಇದ್ದಾರ ಮೂಲು ಪೂರ. ಏರ್ಲ? ಇರ್ನ ಫೋಟೋ ಪೂರ ದೆಪ್ಪುಡತ್ತೆ ಊರು ತೋಜೋಡತ್ತೆ. ಒಪೆರಾ ಹೌಸ್ ಇದನ್ನು ನೆಟ್ಟು ಬ್ರಿಡ್ಜ್ ಹೋಲ ಅಡಿಕೆ ಹೋದ ಸುದೇಟಿದೆ ಕೂಡ. ಅತ್ತಿ ಒಂಜಿ ದೂರಡ್ ಒಂಜಿ ಫೋಟೋ ದೆಪ್ಪುಡಿಯೇ. ಅದು ಎಂಗಲ್ನ ಫೋಟೋ ಎಂಗಲ್ ಪುನಃ ಅಂದ್ ಛೇ, ಅವು ಅವು ನಮ್ಮ ಅಭ್ಯಾಸ ಇತ್ತು. ಬೇಟೆಕ್ಲು ನಮ್ಮ ಫೋಟೋ ತೆಪ್ಪು ಅವು ನಾವು ಅಂಚ ಮುಲ್ಪ ರೈಲ್ ಉಂಡಾ ಅಲ್ಲಿ ಶಬ್ದ ಬರ್ಪುಂಡು. Right car car bus train ಪೂರ ಬಪ್ಪುಡ ಇಂದೆಟ್. ಹೋಯ್ತು ರೈಲ್ ಬ್ರಿಡ್ಜ್ ಇದೆ ರೈಲು. ಇರೇಕಂದು ಹೆಚ್ಚಿದೆ ಇದು ರೈಲ್ ಇಡ ಅಂಚೆ ಪುರ ಪೋಪುಂಡ ಅವು. ನಮ್ಮ ರೈಲ್ ವಿಷಯ ಬಾತೇರ್ರಿ ಅಪ್ಪಗಣೆ ಐಟ್ ಕಾರ್ ಪೋಪು ರಿಕ್ಷಾ ಪೋಪು. ಬೇತೆ ಇಂಚಿನ ಪುರ ಉಂಡು ಮುಲ್ಪ ಎಡ್ಡೆ ಫಂಡ್ಲಿ. ಅಣ್ಣ ಇನ್ನು ಇನ್ನು ಪೂರ ಸುತ್ತಾರ. ಓ ಒಂದು ಬಂಡ ಅನಿಮಲ್ ಉಂಡು, ಕ್ಯಾಂಗೂರು ಉಂಡು. ಆ ಕ್ಯಾಂಗರ್ ಅವು ಎಲ್ಲೇ ನಾಯಿ ಉಂಡದ. ಎತ್ತು ಮಾರ ಮುತ್ತ ನ್ಯಾಷನಲ್ ಅನಿಮಲ್ ಅವು. ಐಕು ಅಂತ ಒಂಜಿ ಅವೇನೆ ಬುಲು ಅವೇನ್ ಫೀಡ್ ಮಲ್ಪೊಲಿ. ಅವತ್ತ ಹಿಂಸೆ ಉಂಟು. ಒಂದು ಕರೆಕ್ಟ್ ಅಂಚೆನೆ ಉಂಡಿತ್ತೆ ಅಂಚೆನೆ ಉಂಡ ಅಂದ ಅಂದ. ಅವೆಲ್ಲ ತೋಡಿ ಇರು. ಅವು ತೂತೆ ಅವು ಕೋಡೆಯಿಂದ ತೋಚ್ಪಾದಿನತ್ತ. ಆಯ್ತಾ ಬೀಲ ಈತು ಉದ್ದ ಉಂಡದ. ಅಂದ ಅಂದ. ಇತ್ತ ಬೀಲದ ವಿಷಯ ದಾಯ ಮರೆ ಆಯ್ತಾ ಬೀಲ ಆತು ಉದ್ದ ಉಂಡು ಆಯ್ತಾ ಉಂಡು ಈತು ಮತ್ತೆ ಉಂಡು ಮತ್ತೆ ಬೋಡ ಅದೇ ಒಪೆರಾ ಬಲ್ಪ ಹೋದ ಓಂಡು ಇತ್ತ ಬರ್ತೇವೆ ತಾನೆ ಎಂಗ್ಲು ಬತ್ತು ಎಂಗ್ಲು ಕಾಂಡ ಆದಿ ಗಂಟೆ ಇಟ್ಟ ಬತ್ತು ಮುಟ್ಟುದ ಇತ್ತ ಬರ್ತೇವೆ ತಾನೆ ಮಧ್ಯಾಹ್ನ ಇತ್ತನೇಟ ಆ ಜನ ಉಂಡ ಅದನ್ನ ಓಲ್ ಕೌಂಟು ನೇರೆ ಗೊತ್ತು. ಹಲೋ ಹಲೋ ಅವು ಆ ಜನ ಹತ್ತು ಮಾರೆ ಆ ಜನದ ಪುದರ್ ಕೇಂದನ ನಮ್ಮ ಆ ಜನ ಒಲ್ತವನ್ ಕೇಂದನ. ಏತ ಈ ಬಂದಿತ್ತೆ? ಸುರೇಶ್ ಪೂಂಜ ಬಂಡ ಮುಲ್ಪ ತುಳು ಬಾತಿರ್ದು ಊರು ದಾಖಲೆ ಪೂರ ಜಾಬ್ ಕೊರ್ಪೇರು. ಅದನ್ನು ತುಳು ಮನೆಯಲ್ಲಿ ಪೂರ ಬತ್ತಿರ್ನು. ಆ ಅವು ಬೇತೆ ಅವು ಬೇತೆ ಅವು ಕಾಸರಗೋಡದ ಜನ. ಅವು ಈ ಜನ ಬೇತೆ ಈ ಜನ ಮುಲ್ಪ ನಮ್ಮ ಓಲ್ ಅಲ್ಪ ಅಂಚಿ ಪೋನಾಗ ಒಂಜಿ ತಿಕ್ಕೊಣ ಅಂಚಿನ ಬಂಡೇರ ಪುದರ್ನ ಮರತು ಪೋಯ ಎಂಚಿನ ಎಂಚಿನ ಉಪ್ಪ ಉಪ್ಪ ಉಪ್ಪಳ ಉಪ್ಪಳ ಉಪ್ಪಳ. ಹೆಂಗ ಉಪ್ಪಾಡು ತಿನ್ರಪ್ಪ ಉಪ್ಪಳ ಸರಿಯಪ್ಪ. ಉಪ್ಪಳದ ಅಂಚ ಅಂಚ ಮುಲ್ಪ ಪೂರ ಮಸ್ತ್ ತುಳು ಕೂಟ ಕನ್ನಡ ಕೂಟ ಪೂರ ಉಲ್ಲೇರ್ಗೆತ್ತ. ಹಾ ಮೂಲು ಪೂರ ಉಂಡು ಕೂಟ. ಅಕಲ್ದ ದಾಲ ಪಾತೆರ್ನಾವನ್ನ. ಇಜ್ಜಿ ಇರು ಬೇಲೆ ಮಲ್ಪುನ ಬುಡ್ಲೆ ಮಾರ ಬೇಲೆ ಬೇಲೆ ಎಂದ್. ಬೊಕ ಇಂಚ ಮುಲ್ಪ ನಿನ್ನಲ್ಲೇ ಕೊಡು ಎಂಕಲ್ ನಟಿ ನೋಡುಂದ. ಹತ್ತಪ್ಪ. ಬೊಕ ಎಂಕಲ್ ಈತು ದೂರ ಬೈದಿನಿ ಒಯ್ಕ್ ಬೇಲೆ ಒಂಜಿ ಬೆಂದದು ಒಂಜಿ ನರಮನ್ ಲೆಕ್ಕ ಬದುಕುಗಾನು ಐಕ್ ದುಂಬುದಕ್ಲು ಒಂಜಿ ಪಾತ್ರ ಬಂತಿರ್ ಗೊತ್ತುಂಡ ಪ್ರಪಂಚ ಸುತ್ತೋಡು ಕೋಶ ಓದೋಡು ಐಕ್ ಪಡೋದು ಪ್ರಪಂಚ ಸುತ್ತರ ಪಡೋದು ಬೈದ ಕೋಶ ಓದು ನಿಂದು ಬಂದ ಎಂಕಲ್ ಬೇಲೆ ಇತ್ತು ಗತಿ ಕೆಟ್ಟದಿದೆ ಬೈದಿನತ್ತೆ ಮೂನು ತಿಕ್ಕಂಡ ಬೇಲೆಗಳ ಎಂಕಲ್ ರೆಡಿ ಇಂದು ದಾದಂತ ಕೋಸ ಕೋಶ ಓದೋಡು. ಕೋಶ ಓದು. ಅಂಡ ಅವಾಗ ಕೆಲವು ಸಂಸ್ಕೃತ ನೆಟ್ಟು ಕುಳ್ಳುಲಿ ಮಾತ್ರ ಚೆನ್ನಾಗಿ ಮಾತ್ರ ತಿಗಲ್ಲಾಟ ಕುಳ್ಳುವೆ ಹಾಗೆ ಶಬ್ದದ ಅರ್ಥವಾದ ಅಂದ್ ಗೊತ್ತು ಜಯ ಎಂದಕ್ಕೆ ಒಂದು ಕಲ್ಪ ಮೊಕ್ಕ ಬಗ್ಗುಳು ಆಯ್ತಾ ಬಿಡು. ಅಂಡ್ ಇರಡ ಮೂಲು ಬೇಲೆ ಮಲ್ಪೆರು ಉಂಡತ್ತ ವರ್ಕ್ ವೀಸಾ ಅಂದ್ ಮಲ್ಪೆರು ಅಲ್ಲ. ಬೇಲೆ ಮಲ್ಪೆರು. ಅವು ಉಂಡು ಅವು ಉಂಡು ಏನಡ ವೀಸಾ ತಾ visa visa card ಏನಡ visa card ಅತ್ತಿಯೇ. ಹಾ. ವೀರ್ ಎಂಚ ಅಲ್ಲೇ ಮುಲ್ ಬರೆತಿಂದಿಯೇ ವೀಸಾ. ಅವು ಅತ್ತಿಯೇ ಈರ್ ಆ ಗೊತ್ತು ನಂದು ತಪ್ಪು. ಉಲಾಯ್ ಬನ್ನಾಗ ಏರ್ಪೋರ್ಟ್. ಅಂದು. ಹಾ ಅಂಚನೆ ಬೇಲೆ ಮಲ್ಪೆರೆ ಬೇತೇನೆ ಒಂಜಿ ಉಂಡು. ಐಕು ಬೇತಿ ನೀನು. ಹಾ ಇಂದಿರೆ ಕಾಲು ತಿರ್ಗೇರೆ ಪೂರ ಕಡೆ ತಿರ್ಗಲೆ ಮಗ ಇಲ್ಲ ಒಬ್ಬರು ಬಿಡ. ಬೊಕ ಊರುಗು ಹೌದಾ ಆತೆ. ಅವು ಮರ thanks okay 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 thank you thank you ಬಾರಿ ಒಂಜಿ ಖುಷಿ. ಫೋನ್ ಮಲ್ಪಲೆ. ಹಲೋ. ಅವೇ ಬೊಕ ಎಡ್ಡೆ ಜಾಬ್ ಇತ್ತಿನ ಬಂದ್ಲಿ ಜಾಬ್ ತಿಕ್ಕೊಂಡಿ ಬಂದೆ. ಅಂದ ನಮ್ಮ ನಮ್ಮ ಇರುವೆರೇಕ್ಲಾ. ಹಾ ವಾ ವಾ. ಓಕೆ ಇತ್ತಿನ ಬಂದ್ಲಿ. ಈಗ enjoy. Okay, bye, ಇತ್ತಿನ ಬಾಯ್, ಬಂದ್ಲಿ. ಬಾಯ್. ಈ ಜನ ಆಸ್ಟ್ರೇಲಿಯಾದ ತುಲೆಗೆ ಈ ಜನ ಆಸ್ಟ್ರೇಲಿಯಾದ ತುಳು ಬಾತಿರ್. ಇಜ್ಜಿ ಎಂಕ್ಲು ದುಬೈ ಹಿಡ್ದು ಬರ್ತೀನಿ ತುಳು ಕೊಡ್ತಾರೆ ಫಂಕ್ಷನ್ ಫಂಕ್ಷನ್ ಉಂಡು ಎಲ್ಲ. ಈ ನಿಖಿಲ್ ಅದೇ ಬೈದಿನ ಎಂಕಲೆ ಅದಕ್ಕೆ ಹೆಂಗೆ ಟಿಕೆಟ್ ತಿಕ್ಕೊಂಡ? ಟಿಕೆಟ್ ಎಂಕ್ಲೆ ಬ್ಲ್ಯಾಕ್ ಹಿಡ್ದು ಟಿಕೆಟ್. ಬ್ಲ್ಯಾಕ್ ಹಾ ಫುಲ್ಗೆ. ಬ್ಲ್ಯಾಕ್ the ಬಾಟ್ಲಿ ಕೊಡ್ದು ತೊಂಡ. ಹಾ ಬಾಟ್ಲಿ ಕೊಂಡ ತಿಕ್ಕೊಂಡು ಆರು ಅವಕಾಶ ಉಲ್ಲೇರು. ಆರು ಫುಲ್ ಆರ್ಗನೈಸ್ ಪೂರ ಮನ್ಪೇರು. ಓ ಮೇನ್ ಆ ಜನನ ಹೌದಾ? ಮೇನ್ ಆ ಜನ. ಹೌದಾ? ಇತ್ತೆ ನಿಕುಲು ಮುಲ್ಪ ದೂರ. ಎಂಕುಲು ದುಬೈ ದಿತ್ತ. ದುಬೈ ದಕುಲ ಅಂಬಿಯೇ. ಶ್ಯೆ, ದುಬೈ ನಮಕ್ ದಿಕ್ಕುದಿಜೆ ರಾದಿನ. ಅಲ್ಲ. ಅಂದ ನೇರು ಮಾರರೆ ಇಡೀ ದುಬೈ ನಡತೊಂದೇ ಪೋತೀರ್. ಅಂದೆ. ನಡತೊಂದೇ ಪೋತೀರ್. ದುಬೈ ತಿರುಗಿದ್ದಾನೆ. ಹಾ, ತಿರ್ಗಿ. ಎಂಚಾಂಡ್ ದುಬೈ? ದುಬೈ ಫಸ್ಟ್ ಊರೆಡ್ಡೆ ಅಣ್ಣ, ನಮ್ಮ ಊರ್ದಾಕ ಹಿಂಗೆ ಜನ ಒಳ್ಳೆ ಮೂಳು ಅಂತ ಲೆಕ್ಕದ ಜನ ಕಮ್ಮಿ. ಪೂರ ಬೊಲ್ದುದ. ಆತ ಬೊಲ್ದು ಇರ್ಲೆಕ್ಕನೆ. ಅತಿ ಈರ್ ಈರ್ ಪುಟ್ಟುದಿನಿ ಆಸ್ಟ್ರೇಲಿಯಾಡ? ಹಾ? ಪುಟ್ಟುದಿನಿ ಆಸ್ಟ್ರೇಲಿಯಾಡ? ಇಜ್ಜಿಯಪ್ಪ. ಅವು ಪೂರ ಮುಲ್ಪ ಮುಲ್ತ ದಾದ ಪನ್ಪಿನಿ ಹವೆ. ವೆದರ್ಡ್ ಅಂಚ ಆತುಂಡು. ಹಾ, ಹವೆಟ್ಟು ಚೇಂಜ್. ಹವೆಟ್ಟು change. ಅವೆಟ್ ಚೇಂಜ್ ಆಂಡ್. ಇರ್ ಮೋನೆಗೆ ಸಾಬೂನ್ ಮಾಡ್ತಾರ? ಮೋನೆಗ್ ಸಾಬೂನ್ ಪಡೆದು ಪೂರ ಚೋಲಿ ಪೂರ ಪೋತು. ಚೋಲಿ ಹತ್ತು ಸ್ಕಿನ್. ಅಪರೂಪ ಇಂಗ್ಲಿಷ್ ಮಾತಾಡ್ತಿಲ್ಲ. ಪೂರ್ವ ಬತ್ತಿನಕುಲು ಇಂಚಿನ ಮುಲ್ಪ. ಅಗಲ್ ತುಳು ಕೂಟದ ಕಾರ್ಯಕ್ರಮ ಬೈದಿನ, ನಮ್ಮ ಲೆಕ್ಕ ನಟ್ರ ಬೈದಿನ ಅತ್ತು ಅವ್ನು ನೆನಪುದಿಲ್ಲ. ಅಗಲ ನಮ್ಮ ಲೆಕ್ಕ ಚೀಪ್ ಲೆಕ್ಕ ತೋಜೋರತ್ತ. ಅಗಲ್ ದುಬೈರ್ದು ಬೈದಿನ, ಅಗಲ್ ಅಗಲ್ ಪಾಶುಲ್ಲೆ ನಮ್ಮ ಕುಡ್ಲಾರ್ದು ಬೈದಿನ ನೆನಪುದಿಲ್ಲ. ಇತ್ತೆ ಒಂಜಿ ಸತ್ಯ ಪನ್ಪಿ. ಅಯ್ಯೋ. ನಮ್ಮ ಇಂಚಿನ ಮೂಲು ಬೇಲೆ ನಾಡ್ನ ಅತ್ತಿರ್ಗದು ಪಿರಬೋಕಿನ. ಎಂಕ್ ಬೇಲೆ ಅಗತ್ಯನೇ ಜಾಗಂದಿಗೆ ಯಾನೆನ್ನ ಊರು ತಕ್ಲೇನೆ ನಮ್ಮ ಉದುಪುಣಿ ಊರು ದಾಖಲೆ ಇಡ ಮತ್ತೆ ಕೈ ಬಿಡು ಅಂತೂ ಗ್ಯಾರಂಟಿ. ಅಂಚ ಬಂದದ್ದು ನಮ್ಮ ಕಲ್ಪಂದೆ ಪತ್ತಂದೆ ಮೂಲು ಬೇಲೆ ಮಲ್ಪುಡು ಬೇಲೆ ತಿಕ್ಕೊಂಡು ಬಂದ್ಪುನ ಆ ಅತಿ ಆಸೆಲ ಉಪ್ಪೆರ ಬಲ್ಲಿ. ನಮ್ಮ ಎಂಚ ಬದುಕೋಡುಂದಿಗೆನ್ನ ನಮ್ಮ ಊರು ದಾಖಲೆ ಅವರ ಮೋನೆ ತೂದು ನಮ್ಮನ್ನು ತೂನಾಗ ಖುಷಿ ಇಟ್ಟು ಅಗಲ ಎದುಕೋನಾರತ್ತ ಆತೆ ನಂಗೆ ಅಕಲ್ ಕೊರ್ಪುಣ ಬ್ಲಸ್ಸಿಂಗ್ ನೋಡು ಮೊಕ್ಕೊಂಜಿಂಚಿನ ಅಂದಿಕೆಂಡ ನಮಕ್ ಮೂಲು ಬೆನಿಯರೆ ಮುಲ್ತ ಋಣ ಉಂಡುಂದಾಡ ಖಂಡಿತವಾಗ್ಲೇ ಬೇಲೆ ತಿಕ್ಕೊಂಡು ಇಜ್ಜ ನಮ್ಮ ಊರ್ಲೊಂಡು ನಮ್ಮಲಲ್ಲ ಬಕ್ಕ ಬಲ. ನಮಕ್ ಬೀಚಿಗೆ ಪೋತೋಲಿ. ಬೀಚ್ ಅಲ್ಪ ಉಂಡಿ ಮೇರ್ನ ಎಂಚಿನೆ ಪಣಂಬೂರು ಬೀಚ್. ಅತ್ತ ಮುಲ್ಪದ ಬೀಚಿದ ಲೆಕ್ಕತ್ತ, ಅಲ್ಪದ ಬೀಚಿದ ಲೆಕ್ಕತ್ತ. ಅಂಡ ನಮ ಪೋಯಿ ಈ ಜನ ಬೊಡ್ಚ ಅಂದು ಮೇರೆನೊಂಚೂರು. ಅರೆನ್ ಪೊಂಡ ಯಾನ್ ಇಜ್ಜಿ ಒಕ್ಕ. ಅಂದ. ಅರೆ ಒಂತ ಜನ ಪೆದಂಬುದ ಲೆಕ್ಕ ಉಲ್ಲೇರು ತೂನಾಗಂತೆ. ಪನ್ನೆನೆ ರಿಪೀಟ್ ಮಲ್ತನಕ್ಕೇರು ಅವು ಅವು ಎಪಿಸೋಡ್ ಉಂಡು ಪನ್ವೇರು ಆ ಜನ ಇನ್ನು ಏಸ್ ಸಾರಿ ಪಂಡು. ಅತ್ತೆ ನನ್ನ ಫಿನಿಶ್ ಅತ್ತೆ. ಅತ್ತ ನಮ್ಮ ಮುಲ್ತರ್ದು ಬೆತ್ತಿಕ್ಕು. ನಾನೊಂಜಿ ಕಡೆಗೆ. ಇವ್ರು ಎಂಕ್ಲೆ ಈರೆಂಕ್ ಅಲ್ಪ ತಿಕ್ಕಲೆ ಎಂಕೊಂಚೂರು ಬೇಲೆ ಉಂಡು ಪಂಡ ಈರು ಮುಲ್ಪಡ್ದ ಔಟ್ ಆಲ್. ಸುರುಕು ನಮ್ಮ ಹಾರ್ಬರ್ ಬೀಚ್ ಪೋಯಿ. ಅರೆನ್ ಕಟ್ ಮಲ್ಪುವ. ಅಂದ ಕಟ್ ಮಾಡಲ್ಲ ನಾವು. ಹೌದಾ? ನಮ್ಮ ಒಟ್ಟಿಲೆ ತಗೋಣ ಅವು ಎಂಚಿನ ಅಂತಕೇಂಡ ನಿಕ್ಕಲ್ ಅಡೆ ಬೀಚಿಗೆ ಬಲೆ. ಮೇಗ್ ಫೋಕಸ್ ಮನ್ಪುನಾಗ ಆರ್ ಅರ್ಧ ಬರೊಂದಿಲ್ಲ ಫ್ರೇಮ್. ಅವು ಸರಿ ತೋಜುಂಡ ಇರ್ನ ಹಿಂದೆಟ್? ಇರೇನ್ ಪೋಗ ಮೇರ್ ಅಡ್ಡ ಇಂಚಿನ. ಅದು ಅವ್ಲು ವೈಡ್ ಉಂಡತ್ತ, ಅವು ಕರೆಕ್ಟ್ ಉಂಡತ್ತ, ಅವು ಅಕುಲು ಪಿಕ್ ಮಾಡ್ತಾರೆ. ಪೂರ ಮಂಟೆ ಇಂಚಿಂಚ ಮನ್ನೊಂದಿಲ್ಲ. ಒಕ್ಕಡೆ. ಅಲ್ಪ ಪೋದ ಇವಾಗ ಗೊತ್ತಾಪುಂಡು. ಮರ್ಯಾದೆ ಪೋಪುಂಡೆ, ಮರ್ಯಾದೆ ಪೋಪುಂಡು. Video. Next next location time ಇದೆ. Bye bye bye. Bye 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 bye. ಯಾ. ಅರ್ಧಕ್ಲು ಸೋಪ ತಿರುಗಿ. ಏನಾಗೆ ಏನಾಗೆ ಇಜ್ಜ. ಪಂಡಿ ನಮ್ಮ ತಿರುಗಿ ತಿರುಗಿ ನಾವೊಂದು ಈ ಜನ ಪಂಡಿನ ಪಂಡಿದ್ದು. ತಿರುಗಿ ನಾವು ಪೂರ ಪನ್ನಿ ಆಯ್ತು ಒಪ್ಪೆರ. ಬ್ಯಾಗ್ ನೇ ಕಡೆ ದಕ್ಕ್ಯಾರ bag. Back board, back board continue ಉಂಡದ. ಜೋರ್ ಜೋರ್ ಅಣ್ಣ, ವಾಯ್ಸ್ ಅಂತ ಜೋರ್. ಇನ್ನೇಕ್ ಬರೋಡು ಅಲ್ಪ ಅಲ್ಪನೇ ಕೈತಲ್ ಬರೋಡು. ಕೈತಲ್ ಬರೋದು. ಏ ಮೊನ್ನೆ ತೋಜೋಡು ಅಣ್ಣ, ಈರ್ ತೂಲೆ ಈರ್ನ ಎಂಟ್ರಿ ಅಪ್ಪಿನ ಬಿಟ್ಟು ಒಂಚೂರು ತೂಲೆ ಅಲ್ಲಿ ಅದನ್ನ ತೂಲೆ. ಮೋನ ಮಾತ್ರ ಇಂಚ ತಿರ್ಗಂಡೆ ಇಂಚ. ಈರ್ನ ಎಂಟ್ರಿ ಆನಗ ಪಣ್ಪ. ಓಕೆ ಸ್ಟಾರ್ಟ್. ಹಾಂ, ಎಸ್ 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 ಎಸ್, ಹಾಂ ಓಕೆ. ಅವು ನೀರಿಗೆ ತಿಂದು ಜೊತೊಂದೇ ಉಪ್ಪುಂಡು ಅಮಲ ಅಮಲ್ ಇಂಜಿನ ಅಮಲ ಮಾರ. ಕ್ಯಾಂಗಾರು, ಕ್ಯಾಂಗಾರೂಸ್ ಅಂದರೆ ನಾವು ಆಸ್ಟ್ರೇಲಿಯಾವನ್ನು ಕರೆಯುವಾಗ ಯಾವಾಗಲೂ ಕ್ಯಾಂಗಾರೂಸ್ ಅಂತ ಕರಿತೇವೆ. ಇದು ಆಸ್ಟ್ರೇಲಿಯಾದ ನ್ಯಾಷನಲ್ ಎನಿಮಲ್. ನೋಡಿ, ಎಷ್ಟು ಪ್ರೀತಿಯಿಂದ ಫೀಡ್ ಮಾಡಿದರೆ ಏನು ಮಾಡಲ್ಲ. It is harmless animal. Hello, oi oi, take it, take it, yes. ಉಂಟ ಅಮ್ಮಡೆ 1000 ರೂಪಾಯಿ ಜೊತೆ ಖಾಲಿ ಕಾಂಗ್ರು ಗುಂಗ್ರು ಅಲ್ಲ ನಿಂಗೆ ದಾನೆ ಇಂಚಿನ ತಪ್ಪು ಬಡಿ ಬಡಿ ನೋಡ. ಓ ಹಂಗ. ಇಲ್ಲ ಕೈ ಬತ್ತಲ ಅಡೇ ಈಗ ದಾರ ಇತ್ತು. Be like Bola.